ಈ ಸಲ ಗಮನ. Guys, welcome back to another YouTube video. ಇನ್ನು ನಮ್ಮ ಪಚನಡಿ ಬರ್ಬದ ಕ್ರಿಕೆಟ್ ಮ್ಯಾಚ್ ಅವನುಂಡು ಸಂತೋಷ್ ನಗರ್ಡ್ ಜೊತೆ ಪ್ರಾಕ್ಟೀಸ್ ಮಂತಂದುಲ್ಲ. ನಮ್ಮ ಹೋಯ್ತು ಗವಣೇರ್ ಪೂರ ಎಂಚ ಪ್ರಾಕ್ಟೀಸ್ ಮಂತಂದುಲ್ಲ ಬಂತು. ಎಂಚ ಲೆಫ್ಟ್ ಹ್ಯಾಂಡ್ ಬ್ಯಾಟ್ಸ್ಮನ್ ದಾಮು. ಹಾಂ, ತಿರ್ಗದ ಹಾಕುಗೆ. ಕಿಟ್ಟಿನದ ಕಿಟ್ ಇಂಡಿಯಾ. ಅತೋಜು ಅತೋಜು. ನಮ್ಮ ವೈಶು ಬೈ ಇದ್ದೀರು. ವೈಶು ಪಲ್ಲೆ, ನೀ ಇರೆಗೆ ಎಂಚ ಒಂದುಂಡು ಮಸ್ತ್ ಸಮಯದ ಬೊಕ್ಕ ಟೊಪ್ಪಿ ಟೊಪ್ಪಿ ತೆಪ್ಪಿಗೆ ಅವರ ಕುಜಲ್ ಕುಜಲ್ ಇದೆ ತೋಚ್ ಬಗ್ಗೆ ತುಲೆ. ನಮ್ಮ ವೈಶು ಬಾರಿ ಪೊರ್ಲಾತೇರು. ಗಂಗಮ್ ಸ್ಟೈಲ್. ಕುಜಲ್ ಎದ್ದಿದ್ದ ಖುಷಿ ಒಂದಿಜ್ಜ ನಿಕ್? ಬಾರ್ ಶೋಕ, ತಂಪು ತಂಪು, ಕೂಲ್ ಕೂಲ್. ಕ್ಯಾಪ್ಟನ್ ಬತ್ತೀರ್, ಕ್ಯಾಪ್ಟನ್. ಕ್ಯಾಪ್ಟನ್ ಕಣ್ಣುದಾನೆ ಕುರಿದೀನ್, ಕ್ಯಾಪ್ಟನ್ ಕಣ್ಣು ಕುರಿದನ್. ಕೊಡ ಅಂತ ಜಾಸ್ತಿ. ನಮ್ಮ ಸ್ಪಾನ್ಸರ್ ಯೂಟ್ಯೂಬರ್. ಅದೇ ತಾವು ನನ್ನರ ಬನ್ಗೆ style style the style king. ಅಲ್ಲೇ ಎಡಲೆ ಎಡಲೆ ಅಲ್ಲೇ ಮೇರ್ಲೆತ್ತೆ ಮೇರಿ ಪಚ್ಚನಾಡಿದ ಸ್ಟೈಲ್ ಕಿಂಗ್ ಬಂದು ಫೇಮಸ್ ಮೇರ್. ಈತನೆ ಈತಲೆ ಪುಡಿದಿನ ಬಂದು ಭಯಂಕರ ಸ್ಟೈಲ್. ಸೈಕಲ್ ಸೈಕಲ್ ಮಾತು ಬೇಲೆ ಬೊಬ್ಬೆ ಬೇಲೆ ಬೊಬ್ಬೆ ಬೊಕ್ಕ ಬೊಕ್ಕ ಡ್ಯೂಡ್ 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 ಬೊಕ್ಕ ನೆಕ್ಸ್ಟ್ ಕೇಂದ್ರ ಸರ್ ಜೈನ್. ದೂರ ದೂರ ಬಂದ ಒತ್ತಾಡು. ಧೀರಜ್ ಮತ್ತೆ ದೂರ ಪೂರ ಪುಂಡು ಲಿಂಚೆ ಚಾಲು ರೀ. ಧೀರಜ್ ಮತ್ತೆ ಧೀರಜ್ ಮತ್ತೆ ಧೀರಜ್ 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 ಮತ್ತೆ. ಕ್ಯಾಪ್ಟನ್ ಲೆತ್ತೊಂದುಲ್ಲೇರು ಸೀರಿಯಸ್ ಅದು. ಬಲೆ ಬಲೆ. ನೀಚು ನೀಚು ಬಲ ಬಲ. ಕ್ಯಾಪ್ಟನ್ ಟೀಮ್ ಒಂಜಿ ಮಾತ್ರ ಒಂಜಿ ಅಲ್ಪ ಕ್ರಾಸ್ ಮಾಡ್ರಿ. ಕ್ಯಾಪ್ಟನ್ ಬಾಲ್ ದಿಲ್ಲ ಟೈಮ್ ದತ್ತೊಂದು ಮಾಡ್ಲಿ ಬಾಲ್. ಟೀಮ್ ಡಿಸ್ಕಷನ್ ಅವನು, ಟೀಮ್ ಡಿಸ್ಕಷನ್. ಫೀಲ್ಡಿಂಗ್ ಸೆಟ್ಟಿಂಗ್ ಈ ತೂಲ, ಕೀಪಿಂಗ್ ದಂಡು, ಫೀಲ್ಡಿಂಗ್ ಸೆಟ್ಟಿಂಗ್ ಈ ತೂಲ. ಫುಲ್ ಡೀಪ್ ಡಿಸ್ಕಷನ್ ಅವನುಂಡು ವಯಸ್ಸು. ಬೋರ್ಡ್ ಉಲೈಡ್ ಏರ್ಬೋರ್ಡ್ ಇದೇ ಏರ್ಬೋರ್ಡ್ ಉಲೈಡ್ ಕಾನೂನು. ದಿಕ್ಕಿ ಇರ್ಬೋದು. ಬ್ಯಾಟ್ಸ್ಮನ್ ಸಿಂಗಲ್ ಗೊಬ್ಬರ ಮಂಡ ಎದು ಟೈಟ್ ಫೀಲ್ಡರ್ ಬಾಡು. ಟೀಮ್ ಡಿಸ್ಕಷನ್ ಪೂರ ಆಂಡ್ ಪಿದಾಡ್ನಿ ಗ್ರೌಂಡ್ಗು. ಪೂರೆಲ್ಲ ಜೋಶ್ ಉಡುಲ್ಲೇರು ಜವಣೇರ್ ಪೂರ. ಏ ಹೌದು, ಜೋಶ್. ಎಸ್. ಹಾಂ, ಎಸ್ I ಪನ್ನುಂಡು. ಓಪನಿಂಗ್ ಬ್ಯಾಟ್ಸ್ಮನ್ ಬೈದಿರು ನಮ್ಮ ಕನಪದಿನ ಪಿದೇವ್ರದ್ದು. ಅವು ಪೊಕ್ಕಡೆ ವೇಸ್ಟ್, ಅವು ಕಮ್ಮಿದ. ಪಿದಾಡ್ನಿ ಜವಣೇರ್ ಪೂರ ಗೊಬ್ಬೆರೆಗ. ಕ್ಯಾಪ್ಟನ್, ಇರ್ನ ಜೋಶ್ ಎಂಚುಂಡು? ಜೋಶ್ ಉಂಡು. ಟೀಮು ಪೂರ ಜೋಶ್ ಉಂಡಿತ್ತೆ. ತೂ ಓಡ್ಬೇಕ ಇತ್ತೊಂಜಿ ಆಜಿನ ಮ್ಯಾಚ್ ಎಂಚಾಪುನಂದು ಸುರುತ ಮ್ಯಾಚ್ ಅನುಭವ ಆಡೋದು. ಅನುಭವ. ಎರಡು ದುಂಬುದಲ್ಲ ಪನ್ಪ್ಲಕ ಹೆಜ್ಜೆ. ಅತ್ತೆ ಕ್ಯಾಪ್ಟನ್ ತೂವಲ್ಲಿ ಮೇರು ಮಲ ಮಲ್ಲ ಟೀಮ್ ಪೂರ ಮುಂದಲತ್ತನ. ವೈಸ್ ಕ್ಯಾಪ್ಟನ್. ಅವು ವೈಸ್ ಕ್ಯಾಪ್ಟನ್ ಖಾಲಿ ಪುದರ್ಗೆ ದೀಪ ದಿನ ಆತೆ. ಖಾಲಿ ಯಾರಿಗೆ ಜರ್ಸಿ ಜಾಸ್ತಿ ಇತ್ತಿನ ಕೊಂಚ ಜರ್ಸಿ ಕೊಡ್ತಾ ఒక ಟೀಮ್ ಗೊಬ್ಬರ ಪೂರ ಇಜ್ಜೇರು ಯಾರು. ನಮ್ಮ ಬ್ಯಾಟ್ಸ್ಮನ್ ಬ್ಯಾಟಿಂಗ್ ಸ್ಟಾರ್ಟ್ ಆತನು. ಅಲ್ಲ, ಏ, ತಿಂಡ್ರಿಗೆ ಬಂದೆ ಬೈದಿನ ಅಂದದ. ಪೆನಾಲ್ಟಿ ಶೂಟ್ ಔಟ್ ಒಂಜಿ ಹೊಸ ಪಂಜೋ ಗೊಬ್ಬುನಲ್ಲ. ಅಲ್ಲ, ಮೂಲು ಪಂಜೋ ಏನ್ಯ ಪೊಂಜನಾಗ ಪೆನಾಲ್ಟಿ ಶೂಟ್ ಔಟ್ ಉಂಡೆ ನಿಕ್. ಕೋಚರ್ ಕೋಚರ್ ಕೋಚರ್. ಅಲ್ಪ ಪೊಂಜೋಳು ಉಲ್ಲೇರು, ಅಲ್ಪ ಬದುಕುಲು ಉಂಡೆ. ಮೋನೆ ತೋಚಿ ಭವ್ಯ. Penalty penalty shoot out ready ಆತನ ನಮ್ಮ ಒಂಜಿ ಪೊಂಜೋ ರೆಡಿ ಆತೀರು. ಎಂಚ ಮೇಡಮ್, ಎಂಚ ಗೊಬ್ಬರ ಆತೀರು? ಸರಿ, ಕರೆಕ್ಟ್. ಎರಡು ಷಟ್ಕ ವೀರ, ಒಂದು ಬೌಂಡರಿ ವೀರ. ತಮಗೆ ಇನ್ನೊಂದು ಷಟ್ಕ ಬಾರಿಸುವುದು ಕಷ್ಟಕರ ಅಲ್ಲವೇ ಅಲ್ಲ. ಪಿಚ್ ತೂಯಿ ಬೊಕ್ಕ ದಾದ ಪ್ರಿಪರೇಷನ್ ದಾದ ಬಂದು ಎಂಚ ಎಂಚ ಗೊಬ್ಬರ? ಹಾ, ಆಯ್ತು. ಅಡ್ಕುಣಿ ಕುಂಟಾಡ್ದಿನ ಕೋಲುಡು ಪೂರ ಕ್ರಿಕೆಟ್ ಗೊಬ್ಬಂದು ಮಾರ. ಯಪ್ಪ, ಹಾ ಇನ್ನ ಕಣ್ಣುದಾನೆ ಕೆಂಪಾತೀನಿ. ಶೀತ ಮಾರೆ. ಪುನೀತ ಅಡಿ ಬ್ಲಾಗ್ಸ್ ಊರೇಟ್ಲ ಯಾನೆಲ್ಲ. ನೀರು ನೀರು ಪೂರ ಉಂಟು. ನೀರು ಮಾತ್ರ ಉಪ್ಪುಂಡು, ಅವು ಪೂರ ಹೆಜ್ಜಿ ಖಾಲಿ. ನೀರು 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 ಸುಧಾರ್ಪು. ತಪ್ಪಿದೆ, ಗುರಿ ತಪ್ಪಿದೆ, ತಪ್ಪಿದೆ. ದೀಪಿಕಾ. ದೇವಾ. ಬಿಡುವುದರ. ಬಾರಿ ಶೋಕದ ತೆಲಿಕೆ ಮೇನಂಜಿ ತುಯರ್ ಅತ್ತೆ ಸೀರಿಯಸ್ಲಿ ತುಯರ್ ಜೂನಿಯರ್ ಪುನೀತ್ ರಾಜ್ಕುಮಾರ್ ಲ ಕಿಜ್ಜನ ಸತ್ಯ. ಜೂನಿಯರ್ ಪುನೀತ್ ರಾಜ್ಕುಮಾರ್ ಲ ಕೊಲ್ಲೆ ಮಾರ. ಸತ್ಯ ಸತ್ಯ. ಈ ಒಂಜಿ ನಮ್ಮ ಟೀಮ್ದ ಮ್ಯಾಚ್ ಒಂದೊಂದಿತ್ತೆ. ಫಸ್ಟ್ ಟಾಸ್ ವಿನ್ ಅದು ಫೀಲ್ಡಿಂಗ್ ಮಂತೊಂದುಲ್ಲ. ತೂವೊಲಿ ನಿಕ್ಲೆಗ್ ಎಡ್ಡೆ ಗೊಬ್ಬೊಂದುಲ್ಲ. ಹೇರನ್ನ ಹೇರನ್ನ ನೋಡ್ದೆ ಅಸೆಪ್ತಿಯ. ಅಲ್ಲ ಹೌದಿಲ್ಲ ಮ್ಯಾಚ್ ಇದುಲ್ಲ ಗೊಬ್ಬನದಿಲ್ಲ ಅಮ್ಮೀರ್ ಗೊಬ್ಬನದಿಲ್ಲ. 24 ರನ್ ಟಾರ್ಗೆಟ್ ಕೊಡ್ತಾರೆ. 24 ರನ್ ಅದ ಟಾರ್ಗೆಟ್, 24 ರನ್ ಟಾರ್ಗೆಟ್, 4 ಓವರ್ ತೂಡು. ನಾನು ದಾದ ಆಪುಣು ಫೀಲ್ಡಿಂಗ್ ಎಂಚುಂಡು. ಫಸ್ಟ್ ಮ್ಯಾಚ್ ವಿನ್ ನಮ್ಮ, ಫಸ್ಟ್ ಮ್ಯಾಚ್ ವಿನ್. ಸಬಾಷ್. ಫಸ್ಟ್ ನೋಡು qualify. Vaishu come on. Super super Suraj, ಶಬಾಷ್. Super super super. ತೂವನೆ ದಾಮು. ಅಮ್ಮೆ ಈತು ಫೋಸ್ ಕೊರ್ಪಿ. ಕ್ರಿಕೆಟ್ ಪ್ಲೇಯರ್. ಅವಳು ಅವಳೊಂದು ಫೋಟೋ ಫೋಟೋ. ಪಚನಡಿ ಕಂಡ ಒಬ್ಬ ಶ್ರೇಷ್ಠ ಆಟಗಾರ ನಮ್ಮ ಸೌರವ್, ಸೌರವ್ ಮರ್ಕುಂಡಿ ಈಗ ನಮ್ಮೊಂದಿಗಿದ್ದಾರೆ. ಸೌರವ್ ಅವರು, ಸೌರವ್ ಅವರೇ, ನಿಮ್ಮ ಅನಿಸಿಕೆ ಈಗ ಯಾವ ಯಾವ ತಂಡವು ವಿಜಯಶಾಲಿಯಾಗಬಹುದೆಂದು? ಆ ಆ ಮೂಗುತ್ತಿ ಹಿಡಿದು ಹೊಡೆಯುವ ಆಟಗಾರ ಸೌರವ್ ಎಬ್ಬ ಚಿಚ್ಚಿ. 20 20 20 ಸೌರವ್ ಮಂಗಳೂರಿನ ಪ್ರಸಿದ್ಧ ಆಟಗಾರರಲ್ಲೊಬ್ಬ ಈತ. ಆ? ಮೂಗುತ್ತಿ ಆಟಗಾರ, ಶೈಲಿ ಆಟಗಾರ. ಅವು ಪಣ ಮರೀದಿವು. ಹಾ. ಮಾಡಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಗಾಯ್ಸ್, ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ ಗಾಯ್ಸ್, ಶೇರ್ ಮಲ್ಪುಲೆ.